ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ಅನ್ನಿರ್ತದೆ ಯಾನ ಸೌಖ್ಯ ಇಲ್ಲ. ಸೊ ಯಾನಿನಿ ದಾಲ ವಿದ್ಯಾರ್ಥಿ ಗುರ್ತ ತಿಕ್ಕೊಂಡದ ಅದು ದಾದ ಪಂಡ ಯಾನ್ ಕೀರ್ತಿ ಗುರ್ತ ತಿಕ್ಕ ಜನ ಅಂತನ ದಾದ ಪಂಡ ಇನಿ ಯಾನು ಒಂಜಿ ಬೊಳ್ಪುರ್ತಿ ಲಾಗ್ ಮಲ್ತೊಂದಿಲ್ಲ. ಸೊ ಇತ್ತೆ ಲಕ್ಕದೇನ ಬೇಲೆ ಒಂಜಿ ರಡ್ಡ ಅಣ್ಣನಲ್ಲ ಬೇಲೆ ಬಾಕಿಂಡು ಚಾಪರ್ ಬಾಕಿಂಡು. ಸೊ ಇನ್ನು ಯಾನು ಬುಲ್ಪುಗು ಲಾಗ್ ಮಲ್ತಿನ ಉದ್ದೇಶ ದಾದ ಪಂಡ ಇಂಕ್ ಒಂಜಿ ಒಡ್ತಿ ಇಂಕ್ ಇನ್ಸ್ಟಾಗ್ರಾಮಲ್ಲಿ ಮೆಸೇಜ್ ಮಾಡ್ತದೆ ಪಂಡೇರು ಒಂಜಿ ಚಾಲೆಂಜ್ ಕೊಡ್ತೇವೆ ಇಂಕ್ ದಾದ ಪಂಡ 15 ದಿನ ಬುಡ ಅಂದೆ ಲಾಗ್ ಮಲ್ಪೊಡು ಬಂದು. ಸೊ ಅವು ಮಿನಿ ಲಾಗ್ ಆದಿತ್ತಲ್ಲ ಓಕೆ ಬಂದಿರು. ಮಿನಿ ಲಾಗ್ ಪಂಡ ಇನ್ಸ್ಟಾಗ್ರಾಮ್ಗೆ ಬರ್ಕೊಂಡತ್ತ 2-3 ಮಿನಿಟ್ ಇಚ್ಚಿನ 1-2 ಮಿನಿಟ್ ಅಂಚತ್ತು 4-5 ಮಿನಿಟ್ಸ್ ಇಂಚೆ ಇತ್ತಲ್ಲ ಮಲ್ದೆಜ್ಜಿ. ಸೊ ಆತ ಇಲ್ಲಿ ಲಾಗ್ ಅಲ್ಲ ಮಲ್ದೆಜ್ಜಿ ಒಂಜಿ ದಿನ ಒಂಜಿ ಲಾಗ್ ಪಾಡ್ಲಿಕ್ಕೆ ಒಂಜಿ ದಿನ ನಿಗ್ಲು ಚಾಲೆಂಜಿನ ಆಕ್ಸೆಪ್ಟ್ ಮಂತಿ ಬುಕ್ಕ 15 ದಿನ ಕಂಟಿನ್ಯೂಸ್ ಪಾಡೋಡು ಅಂತ ಅಂತೀರು. ಸೊ ಯಾನು ಆ ಚಾಲೆಂಜನ್ನು ಆಕ್ಸೆಪ್ಟ್ ಮಂತೆ. ಸೊ ಅಂಚೆ ಇತ್ತೆ ಲಾಗ್ ಮಲ್ಪರ ಸುರುವಂತನಾಗ ಇನ್ನೀ ಒಂಜಿ ಕ್ಲಾಸ್ ಬಂಕಲ್ಲ ಯಾನು. ಸೊ ಅಂಚದು ಲೇಟ್ ಅಂಡು ಒಂದು ದಾದ ಪಂಡ ಲಕ್ಕನೆಲ್ಲ ಜೋರು ಲೇಟ್ ಆಗಿತ್ತು ನಂಚ ಬೇಲೆ ನಂಜಿ ಬಾಕಿ ಚಾಲ ಪರೋಡಾತಿ ಅಂಚ ಆರಾಮ್ ಸಿಟ್ಟಿತ್ತೆ ಲಾಗ್ ಮಲ್ದೊಂದಲ್ಲೇ ಅಂಡ್ಲ ಒಂಚೂರು ಪೋಟಿಗೆ ಒಂದು ದಾದ ಪಂಡ 15 ದಿನ ಬಿಡ ಅಂತ ಲಾಗ್ ಮಲ್ಪೊಲಿ ಅಂದು ಯಾನು ಬುಲ್ಪುದ ಲಾಗ್ ಮಲ್ತಂಡ ಎಲ್ಲ ಕಾಲೇಜ್ ಟೈಮ್ ಮತ್ತೊಂಡು ಪ್ರಾಕ್ಟೀಸ್ ಮತ್ತಿಪ್ಪುಂಡು ಬಯ್ಯಾನ ಬುಕ್ ಯಾನು ಎತ್ತನಾಗ ಬಯ್ಯಾಪುಂಡು ಬತ್ತು ಲಾಗ್ ಮಲ್ಪಲೆಗಲ್ಲ ಆಪುಜಿ ಬುಕ್ ಬರ್ಸ ಮತ್ತೆ ಬರೋ ಇಂತನ ಆಪುಜಿ ಲಾಗ್ ಮಲ್ಪರ. ಸೊ ಯಾನು ಬುಲ್ಪುಗು ಐಕ್ ಲಾಗ್ ಸ್ಟಾರ್ಟ್ ಮಾಡ್ತಾನೆ ದಾದ ಮತ್ತೆ ಹಾಕೊಂಡು ಏನು ಮಾತಲ್ಲ ಏನು ಪಾಡ್ಬೆ. ಸೊ ನಾನು ಡೈಲಿ ಪುಂಡು. ಸೊ ಇತ್ತೆ ಯಾನು ಚಾಪರಡು ಈಗ ಚಾಲೆಂಜನ್ನು ಯಾನು ಆಕ್ಸೆಪ್ಟ್ ಮನ್ಪೆ ಚಾಲೆಂಜ್ ಆಕ್ಸೆಪ್ಟೆಡ್ ಬುಕ್ಕದಾದ ಪಂಡ ಇತ್ತೆ ನಮ್ಮ ಚಾಪರಡು ಪೋಯಿ ಹೆಂಗೆ ಚೂರು ಬಡ ಒಂದು ಬುಕ್ಕಲ್ಲ ಬೇಲುಂಡು ಇಂಚ ಗಂಟೆ ತನ್ನದನ 8-14 ಬೇಗ ಬೇಗ ಚಾ ಪಡ್ತು ಬುಕ್ಕ ದಿಕ್ಕು ಬೈ ಗೈಸ್. ಮತ್ತು ಚಾರ್ಜ್ ದೋಸೆ ನೀರು ದೋಸೆ ಹೇ ಗೈಸ್ ಯಾನು ಡಮ್ಮಗಟ್ಟೊಂದು ಪಾರೊಂದತ್ತೇವ ಇತ್ತ ಮೇಲೆ ನಡ್ತೊಂದೊಂದಲ್ಲೇ ಪೇಟಿಗೆ ರೀಚ್ ಆಗುತ್ತೆ ಅಂಚೆ ಮಾತಾಗತ್ತೆ ಒಂದು ಎಲ್ಲ ಡೆಂಕಲ್ ಆಗ ಮುಂದೆ ರಾಜ್ ಬೇರೆ ಒರಿದಿತ್ತು ಬಾಕಿದೆಲ್ಲ ಎಲ್ಲ ಅಂಚೆ ಬರೋಂಡದ ಐಟು ಪೂರ ಚೂರು ಚೂರು ಸೇರ್ಸಾವೆ ಓಕೆನಾ. ಅಂಚೆ ಮಾತಾಗತ್ತೆ ಗೈಸ್ ಹಿಂಗಿತ್ತೆ 9 ಕಾಲಿಗೆ ಬಸ್ಸು ಯಾನು ಕಾಲೇಜ್ ಎತ್ನ 10 ಕಾಲ ಬಂದು 10ವರೆಗೆ ಕೊಂಚ ಪೀರಿಯಡ್ ಮುಗಿದಿಪ್ಪುಂಡು. ಅಂಚ ಯೋಗಿನಲ್ಲಿ ನಿಂತಿದ್ದಿರು ಈ ಲಾಗ್ ಹೋಲಣ್ಣ ಮ್ಯಾಮ್ ತುಂಡು ಎಂಕಡೆ ಒಂಚಿ ಗತಿ. ಸೊ ತುಕ ನಾನು ಪೋಪೈತೆ ಹೇ ಗೈಸ್ ಏನಿತ್ತೆ ಬಸ್ರು ಬೋಂದಿಲ್ಲ ಹೊರಬಗಲ್ದ ಬಸ್ ತಿಕ್ಕೊಂಡು ಬಸ್ ಸ್ಟ್ಯಾಂಡ್ 5 ನಿಮಿಷ ನಿಂತಿದ್ದೆ. ಬಟ್ ಲಾಗ್ ಮಲ್ಪೆರಾಗ ಆಯ್ಚಿ ಬುಕ್ಕ ಬಸ್ ಬತ್ತಂಡ ರಪ್ಪಗೆ ಸಿಕ್ಕದಿಂಜೋಡು ಹಿಡ್ದಕ್ಕ ಒಂದು ಬಸ್ಸಿಗೆ ಬರ್ತಡತ್ತ. ಸೊ ಅಂಚದು ಲಾಗ್ ಮಲ್ತುಜಿ ಬಸ್ ಸ್ಟ್ಯಾಂಡ್ ಇತ್ತೆ ಲಾಗ್ ಕಂಟಿನ್ಯೂ ಅಂತಲೇ ಅದು ಬಂಡ ಇನ್ನು ಕಾಲೇಜ್ ಮಧ್ಯಾಹ್ನ ಊಟ ಕ್ಲಾಸ್ ಇಪ್ಪ ಮಧ್ಯಾಹ್ನಕ್ಕೆ ಒಂದುಂಡು ಕಾಂಪಿಟಿಷನ್ ಮತ್ತೊಂಡು ದೇಶಭಕ್ತಿ ಗೀತೆ ಫೋಕ್ ಸಾಂಗ್ ಹಿಡ್ದಕ್ಕೆ ಹಾಸ್ಯ ನಟನೆ ಭಾವಗೀತೆ ಮತ್ತು ಪಂಡ್ರಗುಂಡು ಅಂಚ ಯಾನು ಮೂಜಿಗೆ ಸೇರಿದೆ ಹಿಡ್ದಕ್ಕೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮತ್ತೊಂಡು. ಸೊ ಎಲ್ಲಂಜಿ ಎಂಕ್ಲೆ ಕಾಲೇಜ್ ಡೇ ನನ್ನ ಆವಡತಿ ಕೆಲವು ಕಾಲೇಜ್ ಡೇ ಮತ್ತು ಕಾಲೇಜ್ ಡೇ ಮತ್ತು ಮುಗ್ಗಿಂಟು ನಮ್ಮಲ್ಪ ನನ್ನ ಆವಡತ್ರ ಅಂಚೆ ಮತ ಕತೆ. ಸೊ ಪ್ರಾಕ್ಟೀಸ್ ಮತ್ತು ಉಂಡು ತುಕ ಏನು ಆಯಿತು ಎಂಕ್ಲ ಈ ಸರ್ತಿ ರೆಡ್ ಡ್ಯಾನ್ಸ್ ಮಂತೊಂದಲ್ಲ ಕ್ಲಾಸದ ಒಂಜಿ ಹಿಡ್ದಕ್ಕ ಎಂಕಲ ಒಂಜಿ 3-4 ಜನ ಉಳ್ಳಕ ಎಂಕಲ ಯಾನು ಕೋಟೆ ಸೇರ್ನಾಗ್ಲು ಮೂರನೇ ಪ್ರಾಕ್ಟೀಸ್ ಮಂತದೇರು. ಸೊ ಹೆಂಗೆ ಗೊತ್ತಿಜ್ಜಂಡು ಒಂಡ ಡ್ಯಾನ್ಸ್ಗೆ ಸೇರು ಚೀಂದನ ಇತ್ತೆ ಆಡ್ಸಕ್ಕೆ ಸ್ಟೆಪ್ ಉಂಡತ್ತ ಒಬ್ಬಜಿ ಕಾಮಿಡಿ ಸ್ಟೆಪ್ ಅವ ಎಕ್ ತೂನಗನೆ ಅಂಡು ಇಂಕ ಸೇರ್ಕಂದು ಅಂಚ ಸೇರ್ನ ಯಾನು ಅಂಚೆ ಮತ್ತೆ ಕತೆ ಯಾನಿತ್ತೆ ಆರಂಪಡಿ ರೀಚ್ ಆಯೆ ನಾನು ಪಂಜಡಿನ ಫ್ರೆಂಡ್ಸ್ ಮತ್ತೆ ಬರ್ತಿದ್ರು ಐತೆ ರಕ್ತಸಿಲೆಕ್ಕ ತೋಜೊಂದಲ್ಲೇ ಮಾತೆ 1 ಮಿನಿಟ್ ಅಂಚ ಮತ್ತೆ ಕತೆ ಗದೋದು ಬಾದ್ಮ್ಯಾರ 15 ದಿನ ನನ್ನ ಬುಡ ಅಂದೆ ಲಾಗ್ ಮಲ್ಪಡದ ಆಕ್ಸೆಪ್ಟ್ ಮಂತದೆ ಚಾಲೆಂಜ್ ನನ್ನ ದಾದ ಹಾಕೊಂಡು ಗೊತ್ತು ತುಕ ಅಕ್ಲು ಇಂಚ ಬನ್ನ ಆದಿಪ್ಪು ಪಂಡ 15 ದಿನ ಲಾಗ್ ಮಲ್ಪನಾಗ ಬುಕ್ಕ ನಮ್ಮಕ್ಕ ಒಂಜಿ ಅಭ್ಯಾಸ ಆದಪ್ಪು ಒಂದು ಅಂಚ ಬನ್ನೆಲ್ಲ ಆದಿಪ್ಪು. ಸೊ ಆ ರೀಸನ್ ಎಲ್ಲ ಬನ್ನ ಆದಿಪ್ಪು ಪಂಡ ಯಾನು ನೆಕ್ಸ್ಟ್ ಲಾಗ್ ಕಂಟಿನ್ಯೂ ಮನ್ಪಲೇಕ ಆವಡ್ ಬಂದು. ಸೊ ನಿಖಲ್ ಅಂಚಿನ ಚಾಲೆಂಜಸ್ ಮತ್ತು ಕೊರ್ಲೆವ ಬಂಗಾಳ ಆಕ್ಸೆಪ್ಟ್ ಮನ್ಪೇನ್ ಪಾಪ ಒಂಜಿ ಸಬ್ಸ್ಕ್ರೈಬರ್ ಒಂಜಿ ಚಾಲೆಂಜ್ ಕೊಡ್ತಿರ್ತಾರೆ ನಾನು ಇಡೇ ಮಟ್ಟ ಮಂತಿಜಿ ಆ ಚಾಲೆಂಜ್ ಕೊರೋದು ಮೋಸ್ಟ್ಲಿ 1 ಇಯರ್ ಒಂದು ಬರ್ತನವ 1 ಇಯರ್ ಕರೆಂಟ್ ತೋಜುಂಡು. ಚಾಲೆಂಜ್ ಕೊಡ್ದು 1 ಇಯರ್ ಕರೆಂಟ್ ತೋಜುಂಡು ಯಾನು ಚಾಲೆಂಜನ್ನು ಆಕ್ಸೆಪ್ಟೇ ಮಂತುಜಿ ಗೈಸ್. ಯಾನು ಚಾಲೆಂಜನ್ನು ಆಕ್ಸೆಪ್ಟ್ ಮಂತದೆ ಮನ್ಪೆ ಬಂದು ಬಟ್ ಏನು ಇಡೇ ಮುಟ್ಟಲ್ಲ ಮಂತುಜಿ. ಸೊ ತುಕ ನಾನೆಲ್ಲ ಟ್ರೈ ಮನ್ಪೆ ಬಟ್ ಐಕ್ ಎಂಚ ಮನ್ಪುನ ನಿಂಗೆ ಆತು ಗೊತ್ತಾವಂದಿಜ್ಜಿ ಐಡಿಯಾಲಜ್ಜಿ ಬುಕ್ ತುಕ ಯಾನು ಮನ್ಪುನ ಗೊತ್ತಾವುದು ಅದು ಚಾಲೆಂಜ್ ಅಂತ ಲೆಕ್ಕ ತುಂಬರ ಬಂತೆ. ಬಟ್ ಏನು ತುಕ ಟ್ರೈ ಮನ್ಪೆ ಅನ್ನ ಪಾಪ ಆಗ್ಲು ಡೈಲಿಗೆ ಏನೊಂದಿಪ್ಪೇರು ಚಾಲೆಂಜ್ ಮಲ್ತಾರ ಅಂದು ಕೇಂದ್ರಿಂದ ನಾವು ಬೇಜಾರು ಹಾಕೊಂಡ ತಗ್ಲಿಕ್ಕೆ ಯಾರು ಪನ್ನ ಒಂಜಿ ಮನ್ಪುಜೇರು ಬಂದು. ಸೊ ಮನ್ಪುಡು ಬಟ್ ಹೆಂಗೆ ಆತು ಇನ್ನು ಐಡಿಯಾಲ ಇಚ್ಚಿ ಏನೋ ಫೇಸ್ ಕ್ಲಿಯರ್ ಅದು ಬರೋದು ನಂಗೆ ಅದಂದೇ ಗೊತ್ತಾವಂದಿಚ್ಚಿ ಮಾರೆ ಬಳಕ ಹಾಕೊಂಡದ ಅಂಚಾದಿಪ್ಪುಡು ಮೇ ಬಿ
ಅಂಚ ಬುಕ್ಕದ ಯಾವ್ದುಂಡು ಪಾತೆರಾಗ ನಾನು ಇಯರ್ಫೋನ್ ಪಾತೆ ಒಂದುನ ಇತ್ತೆ ಸಾಂಗ್ ಏನಾರ ಇಯರ್ಫೋನ್ ತೆಗೊಂದಿನಿ ನಾನು ಇತ್ತೆ ಬಸ್ಸಲ್ಲಿ ಫೋನಾಗ ವಾಯ್ಸ್ ಕೇನೋ ಜೊತೆ ಐಕ ಇಯರ್ಫೋನ್ ಪಾಡೋನ್ಲ ಎಡ್ಡೆ ಪಂಡ ವಾಯ್ಸ್ ಮತ್ತೆ ಕೇಂಡತ್ತ ಸೊ ಅಂಚ ಫುಲ್ ಕಾಡು ಮಲ್ಪ ಸುಬ್ರಹ್ಮಣ್ಯಡ್ದು ಏನೆಕಲ್ ಮಠ ಕಾಡು ಏನೆಕಲ್ ಒಂತೆ ಚೂರು ದೂರ ಕರಿಬುಕ್ಕ ಬಳ್ಪ ಮಠ ಕಾಡು ಅಂತೆ 4 ಗಂಟೆ ಫುಲ್ ಕಾಡೇ ದಿಕ್ಕುನ ಜರ್ನಿದು ಇಂಚ ಪೇಟೆ ಮತ್ತು ಕಮ್ಮಿ ಸಜ್ಪಾಡ ಸಜ್ಪಾಡ ಗೈಸ್ ಎಂಗ್ಲತ್ಯ ಗೈಸ್ ಇದು ದಾದಂಡ ಇತ್ತೆ ಎತ್ತನಾಚು ನನ್ನ 4 ಗಂಟೆ ಉಂಡು ಒಂಜಿ ಪೀರಿಯಡ್ ಮುಗಿಯರಾಗ ಸೊ ನಡ್ತೊಂದು ಪೋಂದಿಲ್ಲ ಎತ್ತು 10 ಕತ್ತ ಮುಗಿಪುನ 10 ಮುಗಿಪುಂಡು ಇತ್ತೆ 10 ಕಾಲ ಆಯ್ನತ್ತಿ ನಾನು 4 ಗಂಟೆ ದಾದ ಅನ್ನೋತ್ತಿನಿ ಎಕ್ಸಾಮ್ ಅಂಚ ನೆಕ್ಸ್ಟ್ ಪೀರಿಯಡ್ ಉಂಡ ಬೋನಿ ಮಮ್ಮ ಮುಜಿನ ಪೀರಿಯಡ್ ದಾದ ಅನ್ನೋತ್ತಿಜಿ ಇತ್ತೆ ಮತ್ತೆ ಕತೆ ಐಕ್ ದಾದ ಅನ್ನೋತ್ತಿಜಿ ಐಕೆ ಚೂರು ಓದ ಮಾಡತ್ತೆ ಕ್ಲಾಸ್ ಪಣ್ಣ ಇರ್ತೀರಿ ಎಂಕಲ ಎಕ್ಸಾಮ್ ಬರೀ ಪೂಜೆ ಅಂದದ್ದು ಅದು ಅನ್ಪಿರುತ್ತಿಜಿ ಎಂಕಲ ಈಗ ಬಂಕ್ ಅಂತದ್ದು ಸರಿ ಲೇಟ್ ಆದ ಇವತ್ತು ಅಂಚ ಮತ ಕತೆ ಇಲ್ಲಿ ಸಾಂಗ್ ಕಾಂಪಿಟೇಷನ್ ಗೈಸ್ ಮೋಕ್ಷಿಕ ಅಲ್ಲಿ ಬರ್ತದೆ ಅಂತದ್ದು ಅಲ್ಲಿ ಸಾಂಗ್ ಪಣ್ಣೋದಲ್ಲ ಪೈ ಪೈ ರಾಮಕೃಷ್ಣ ಕಣ್ಮಕ್ಷಿ ಜೋರ್ ಬನೆ ಚಲೋ ಗೈಸ್ ಅಲ್ಲ ಸಾಂಗ್ಗೆ ಪನ್ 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 ಅಂದು ಅದರ ತನ ಬಂದವನು ಜನ ಸಾರ ವೈಪುನ ಓಟು ಅದೇಗಿ ಅಂದ್ ಸೈತಲ್ ಸೈತಲ್ ದೆಪ್ಕೆ ಅಕ್ಕ ಮುಜಿ ಫ್ರೈಡೆ ಇರಗಿಲ್ಲ ನಮ್ಮ ಬಂಕ್ ಮಂತ್ಪುಣ ಲೈಬ್ರರಿ ಹೋದು ಎಕ್ಸಾಮ್ ಸೈಪಾನಾ ಎಡ್ಡೆ ಪಾಯಿಂಟಿಯಾ ಇಂದೊಂಜಿ ಪಾಡು ನಮ್ಮ ಕಾಲೇಜ್ ಇತ್ಯ ಲೇ ಸಮಯ ಉಂಟ ನಮ್ಮ ಕಾಲೇಜ್ ಏರ್ನ ದೈದಂಡ್ರಿ ತಿಳಿ ನಮ್ಮ ಕಾಲೇಜ್ ಬಲೆವಾ ಬರ್ಬನಾಗ್ಲಿ ಚೂ ಏರೋ ಮಂತ್ರುಲೇರ್ ಮಾರ್ರೆ ಎಂಕೆ ಬೋಟಿಗೆ ಈಗ ಸಿಗ್ಲಿತ್ತೆ ಅದುತ್ರ ಬುರ್ಪುರ್ದು ಲಾಗಿ ಅಂತದ ಇಪ್ಪಡು లేదంటే ఇంకైతే హోటల్ దొరుకుతావా లేదా అయితే ఇంకా ఫ్రైడ్ రైస్ కాంతుదా క్లో ఉందా వెయిటింగ్ ಬರ್ರಾಗಿ ಫ್ರೈಡ್ ರೈಸ್ ಬರ್ರಾಗ ನೀವು ಕಾಸು ಕಟ್ಟಬೇಕು ಕ್ಲೋ ಅದು ಬರೋದು ಅದಕ್ಕೆ ಹಿಂಗೆ ಬಸ್ 10 ಗಂಟೆ ಹಿಂಗೆ ಲೇಟ್ ಆಗಿ ಪ್ರಾಕ್ಟೀಸ್ ಮಾಡಿ ಮಾಡ್ತಿರ್ತಾರೆ ನಾನು 15 ದಿನ ಕಂಟಿನ್ಯೂಸ್ ಬರ್ತಿರ್ತದೆ ಇದು ಮಾತೆಲ್ಲ ಆ್ಯಡ್ ಮಾಡ್ಕೋಬೇಕು ಇಲ್ಲಿ ನೈಟ್ ಇಲ್ಲಿ ಗೊತ್ತಾದ ಮತ್ತು ವಿಡಿಯೋ ಅಂತಾರೆ ಇದು ಪೂರ ಸೇರ್ಸವೆ ನಾನು ಮೋಕ್ಷಿತ ರಕ್ಷಣೆ ಪ್ಲಸ್ ಮೇಗ ಹೋಗ್ತೇವೆ ರೆಸ್ಟೋರೆಂಟಲ್ಲ ಬಿ ಕಾಮ್ ನಮ್ಮ ಕ್ಲಾಸ್ ನಮ್ಮ ಕಾಲೇಜ್ ಮೋಕ್ಷಿತ ಎಲ್ಲಿ ಮತ್ತೆ ಕತೆಗೆ ಬಾಯ್ ಗೈಸ್ ರಡ್ಡು ಬರ್ತೇನೆ ಸರಿ
ಗೈಸ್ ಹೆಂಗ್ಲ ತಿಂದದು ಮುಕ್ಕದ ಅಂಡು ಇತ್ತ ಮೆಲ್ಲ ಬೋಂದಿಲ್ಲ ಬಾ ನಡಬರ ಅದೆಲ್ಲ ತಿಂತಿಜ್ಜಿ ಅಂಡ್ಲ ಒಂಜಿ ಚೂರು ಎಲ್ಲೇ ಚಟವಿತ್ತು ಮೆಂಕ ಒಂದು ನಮ್ಮ ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಯೆ ಇಲ್ಲಾಗಿ ರೀಚ್ ಆದೆ ಸೊ ಇತ್ತೆ ಚೂರು ಬೇಲೆಂಡು ಒಂದು ಚಿಕ್ಕಪ್ಪ ಮರಿನಿ ಸಲಕ್ಕೆ ಅತ್ತು ಕಮ್ಮು ಕೊಂತು ಹೊಡೆದಿತ್ತೇನೆ ಸಲಕ್ಕೆ ಮಲ್ತದು ನಾನು ಎಂಕ್ಲಿಗೆ ದಿಕ್ಕ ಹೊಡತ ಅದಕ್ಕೆ ಇವರ ಮರಿಯಲಾಗ ಸೊಂಚ ಸಲಕ್ಕಿತ್ತ ಬೆರೊಂದುಲ್ಲೇರಮ್ಮ ಏನು ಪೋಪೆ ಹಿಡ್ದಕ್ಕೆ ಒಂಜಿ ಅಲಂಬು ಲಕ್ಕತ್ತಿನಿಗೆ ಐಕ್ ತುಂಬ ಅಲಂಬು ಲಕ್ಕದಿತ್ತನು ಬಂಡ ಯಾವುದಾದ ಎಲ್ಲೆಲ್ಲೆ ಅಲಂಬು ಬರ್ಪುಂಡತ್ತ ಪರೆಲ ಅಲಂಬು ದದನೆಂಚ ಒಂಜಿ ಅಲಂಬು ಬರ್ಪುಂಡತ್ತ ಅವು ಲಕ್ಕದಿತ್ತಂಡು ಬಟ್ ಇನ್ನೀ ಲಕ್ಕದನ ದದನ ಬಂದಿರು ಮುಟ್ಟೆ ಅಲಂಬು ಅತ್ತು ಇದು ನಾಯಿ ಮೀರಿ ಅಲಂಬು ಅವು ಲಕ್ಕದನ ಒಂಜಿ ಲಕ್ಕದನ ಅಂಚ ಇನ್ನು ಕಜ್ಪುಲದ ಅಲಜಿಯು ಮಲ್ಲ ಅಲಂಬತ್ತ ಇನ್ನು ಒಂದು ಪಲತ್ತರಿ ಹಿಡ್ದಕ್ಕ ಅಲಂಬು ಟೊಮೆಟೊ ನುಂಗಿಲ್ ಮೀನು ಪುರ ಪಾಡ್ದನಕ ಸೌಕಾಪ್ನತ ಸೊ ಇಂತೆ ಪೊಟ್ಟೊಬ್ಬರು ಇತ್ತೆ ಆಮೇಲೆ ಇತ್ತದು ಬಂಡೇರು ಸೊ ಹೋಯ್ ನಮ್ಮ ಎಂಟು ಬತ್ತನ ಹತ್ರ ಕಾಲೇಜ್ ಇರ್ತು ತಿಳಿ ಗೈಸ್ ನಮ್ಮ ತಲಕ್ಕೆ ಮಲ್ತು ಒಂದಿಲ್ಲೇರು ಚಂಡಿದ್ದೆ ನಾನು ಒಂಚೂರು ಉಂಗೆರ ಟೈಮ್ ಬೋಡು this one ಓ ರಾಮ ಕಟ್ಟಾಂಡು ಮೊದಲೆಂಡ ಬೇರೆ ಇಪ್ಪಡು ಎಲ್ಲ ಕೇಕಟುನಾಗ ಇಚ್ಚಣ್ಣಂದು ಪ್ರೀತಂಡ ಈಗ ಐಸಂಕ್ ಬ್ಲಾಗ್ ಕಂಟಿನ್ಯೂ ಅನ್ಪೇರ ಅಜಿಪ್ ಮತ್ತು ಮನ್ಪೇರ ಆಯ್ತು ಅಲಂಬು ಗಜಿಪು ಕಲ್ತರಿಗೆ ಚಿರ ಆಜಿಂಗ್ ಪಂಡ ಹಾಳಾದೈತನ ಪೂರ ಒನ್ನಸು ಬುಕ್ಕ ಅಲಂಬು ಗಜಿಪು ಐತಿ ಪುಲಿ ಮಂಚಿ